ಹಾಯ್ ಗೈಸ್, ಉಷಾ ಅಶೋಕ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಗಳ ಸ್ವಾಗತ. ಇನ್ನಿತ್ತ ವಿಡಿಯೋಲಿ ನಾನು ರೈಸ್ ಪಾಟ್ ಯೂಸ್ ಮಾಡ್ತದ್ದು ಇಂಚನ ಉಪ್ಪು ಮನ್ಪೊಲಿ ಮನ್ಪುನ ವಿಷಯನೇ ಯಾರು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಂದ್ರೆ ಬಲೆ ವಿಡಿಯೋನ ಸ್ಟಾರ್ಟ್ ಮನ್ಪುಗ. ಯಾನಿತ್ತೆ ಮುಲ್ಪ ಗ್ರೀನ್ ಚೆಫ್ ದಕ್ಲ ಚೈನಾ ಪಾಟನ್ನು ಯೂಸ್ ಮಾಡ್ತಲೇ ಒಂದು 1 kg ಯಾನಿತ್ತೆ ಈ ಚೈನಾ ಪಾಟನ್ನು ಓಪನ್ ಮಾಡಿ ತೋಜ ಒಂದಿಲ್ಲೆ ಎತ್ತ ಉಳ್ಳಾಯಿ ಒಂಜಿ ಬಾಜನೆ ಇಪ್ಪುಂಡು ಬಾಯಿ ನಮ್ಮ ನೆಟ್ ನೋಡ್ಕೊಂಡು ಬೇಯ್ಪೋಣ ನೆತ್ತ ಉಳ್ಳಾಯಿಡ್ ಒಂಜಿ ರಿಂಗ್ ಟೈಪ್ ಲೆಗ ಇಪ್ಪುಂಡು ನಮ್ಮ ನೊಪ್ಪುನು ಬೆಯ್ಯರೆ ದೀನಗ ದೇನು ದೀದೆ ನಮ್ಮ ಬಾಜನನ್ನು ದೀವೋಡು ಸುರುಕದು ನಮ್ಮ ನೆಟ್ ನೀರು ದೀಕ ಯಾನಿತ್ತೆ ಈ ಬಾಜನಡ್ ಮುಕ್ಕಾಲು ಬಾಜನ ನೀರು ತಂದೆ ಇತ್ತೆ ಮೊಲು ನೀರನ್ನು ಕೊದ್ದಿಯರದಿಕ್ಕ ಯಾನಿತ್ತೆ ಮೊಲು ಆನಂದ ಅರಿನ ಯೂಸ್ ಮಾಡ್ತಂದುಲ್ಲೆ ಇಂದೇನೆ ದೆಕ್ಕದಿತ್ತೆ ಆಲ್ರೆಡಿ ಇಂದು 1/2 kg ಅರಿ ಮುಲ್ಪೆತ್ತೆ ನೀರು ಕೊದಿಯೊಂದುಂಡು ನೆಕ್ಕಿತ್ತೆ ದೆಕ್ಕದ ದಿನ ಅರಿನ ಪಾಡೊಂದುಲ್ಲೆ ಅರಿ ಪಾಡ್ದಾಯಿ ನೆಡ್ದು ಬುಕ್ಕ ನೆತ್ತ ಬಾಯಿನ ಮುಚ್ಚೋಡು ಗ್ಯಾಸನ್ನು ಫುಲ್ಲು ಸ್ಲಿಮ್ ಮಂತದಿಯೋಳು 1/2 ಗಂಟೆ ಬೇಯರೆ ದಿಕ್ಕ ಮುಲ್ಪೆತ್ತೆಯನ್ನು ಓಪನ್ ಮಂತೊಂದುಲ್ಲೆ ತೂಕ ಎತ್ತು ಬೇಯ್ದಿನ ಮಾಡಿಗೆ ತುಳಿ ಮುಳಿ ಈ ಹಂತಗೆ ಬೇಯ್ದಂಡು ಇತ್ತೆ ಮುಲ್ಪ ನಮ್ಮ ಗ್ಯಾಸನ್ನು ಆಫ್ ಮಾಡ್ಪುಗ ನೆಕ್ಕೆ ಇಂಚ ಬಾಯಿ ಮುಚ್ಚಿದೆ ನನ್ನ ಈ ಬಾಜನನ ಈ ಪಾಟ್ದೊಳೈ ದೀಕ ಪಂಡ ಸ್ಟೀಮಗು ಅವು ನುಪ್ಪು ಎಟ್ಟು ನನ್ನ ಸರಿ ಬೇಯ್ಪುಂಡು 1 ಗಂಟೆ ದಾತು ಕೊರ್ತು ನೆಟ್ಟು ದೀಕ ಇತ್ತನೇನೆ ಯಾನು ಈ ಪಾಟ್ದೊಳ ಇದು ಒಂದುಲ್ಲ ಇಂಚ ದಿಯೋಡು ಇದು ಬೊಕ್ಕ ಇಂಚ ಬಾಯಿನ ಗಟ್ಟಿ ಪಾಡೋದು ಇಂಚ ಗಟ್ಟಿ ಪಾಡ್ದು 1 ಗಂಟೆ ದಾತು ಕೊಟ್ಟು ಸ್ಟೀಮಗು ನೆನೆ ತಿಯೋಡು ನೆಟ್ಟು ಉಪ್ಪು ಸೋಪು ಬೇಯ್ತಿಪ್ಪುಂಡು 1 ಗಂಟೆ ಕಾಲಿದ ತೂಕ ನಮ್ಮ ಉಪ್ಪು ಎಂಚ ಬೇಯ್ದನ್ನು ಮಾಡೋದು ಮತ್ತೆ ಮುಲ್ಪಾನ ಸ್ಟೀಮದ್ದು ಓಪನ್ ಮಂತೊಂದುಲ್ಲೆ ಯಾಂದಿ ಇದು 1 ಗಂಟೆ ಆತಂಡೆ ಉಪ್ಪುದುಳೆ ಎಡ್ಡೆ ಬೇಯ್ದನು ಈ ತೇನು ಮೂಲು ಗಂಜಿನ ಕಬಿಡ್ಬೆ ಈ ವಿಡಿಯೋಡು ಯಾನ ಚೈನಾ ಪಾಟನ್ನು ಯೂಸ್ ಮಾಡ್ತದೆ ಎಂಚನ ಉಪ್ಪು ಪನ್ಪುನ ವಿಧಾನನ ಯಾನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೇನೆ. ನೆಟ್ ನಮಕ್ ಮಸ್ತ್ ಯೂಸ್ ಉಂಡು. ದಾದ ಪಂಡ ಒಂಜಿ ಕನಕದ ಸಮಸ್ಯೆ ಕೆಲವರಿಗೆ ಕನಕದ ಸಮಸ್ಯೆ ಇಪ್ಪುಂಡು ಅಪ್ಪಾಗ ನಮಕ್ ಗ್ಯಾಸ್ ಡೆ ಪಂಡ ಮಸ್ತ್ ಗ್ಯಾಸ್ ಪೋಪುಜಿನೆಕ್ ಗ್ಯಾಸ್ ಡೆ ಯೂಸ್ ಮನ್ಪೇರೆಲ್ಲ ಒಂಜಿ ಈಸಿ ಮೆಥಡ್.
ബുക്കൊഞ്ച് നമുക്ക് ദൂരമുള്ള ഫംഗ്ഷനിക്ക് പോയിരിത്തില്ല നമുക്ക് ഫംഗ്ഷനിക്ക് പോയാലുണ്ടെന്ന് നമ്മ ഈ വിധാനം ಮಂತ್ ದೀದು ಪೋಂಡ ಬೈಯಾಗ ಬಂದಾಗ ನಮಗೆ ಉಪ್ಪು ಆದಿಪ್ಪುಂಡು ಬತ್ತದ ನಮ್ಮ ಗಂಜಿ ದೀವೋಡು ಐಕ್ ಮಸ್ತ್ ಟೈಮ್ ಬೋಡಾಪುಂಡು ಐಟ್ ಟೈಮ್ ಎಲ್ಲ ಒಂತೆ ಸೇವಿಂಗ್ ಆಪುಂಡು ಪನೊಲಿ ಈ ಚೈನಾ ಪಾಟೆಡ್ ಬೊಗೊಂಜಿ ಯೂಸ್ ಉಂಡು ದಾದ ಪಂಡ ನೆಟ್ ನಮಕ್ ಗಂಜಿಲ ಆಪುಂಡು ನುಪ್ಪುಲ ಆಪುಂಡು ಗಂಜಿ ಬೋರ್ಡು ನಿತ್ತಿನ ಗಂಜಿದಲಕ್ಕೆ ಯೂಸ್ ಮಾಡ್ಕೊಳ್ಳಿ ನುಪ್ಪು ಬೋರ್ಡು ನಿತ್ತಿನ ನಮ್ಮ ಆಯ್ನ ಕಬಿಟೆಂಡ ಅಂಡ್ ಒಂಜಿ ವೇಳೆ ನಮ್ಮ ಆಯ್ನ ಓಪನ್ ಮಾಡ್ಕೊಂಡಾಗ ಐಟ್ ನೀರು ಒಲ ಕಮ್ಮಿ ಆದಿತ್ತನ ಒಂಥರ ಗಂಜಿ ತೆಲಿ ಬತ್ತಲೆ ಕಾಪುಂಡು ಐಕ್ ಬೋಡತ್ತ ನಮ್ಮ ಒಂಜಿ ಬೆಚ್ಚ ನೀರು ಮೀನಿ ಪಾಡ್ದು ಎಂಚೂರು ಪೀರ ಕೊದ್ದಿಯೋಡು ಒಂಜಿ 2 ನಿಮಿಷ ಕೊದಿಪ್ಪದು ಬುಕ್ಕ ಕಬಿಟೋಡು ಅವನು ಉಪ್ಪು ಎಡ್ಡೆ ಬರ್ಪುಂಡು ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ ಉಷಾ ಅಶೋಕ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಸಪೋರ್ಟ್ ಮನ್ಪ್ಲೆ ಪನಂದು ಯಾನ್ ಈ ವಿಡಿಯೋನು ಎಂಡ್ ಬಂತಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ಬಾಯ್.